ಬತ್ತನತ ಮೀನು ಬೋಟುಡು ತುಲೆ ರಾಸಿ ಮೀನು ಮಾತಾಡಲ್ಲ ಬಾಯಿ ಪಲ್ಲೆ ಜೋರ್ಡ್ ಪಲ್ಲೆ ಮಂದಿ ಜೋರ್ ಬೂತಾಯಿ ಪುಳಿ ಮುಂಚಿ ಬೂತಾಯಿ ಫ್ರೈ ಬೂತಾಯಿ ರೇಸ ಪೂರ ಬೂತಾಯಿ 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 ತರಬೂತಾಯಿ ರಾಸಿ ಉಂಡು ಮೂಲು ಇಯೇ ನಮಸ್ಕಾರ ಮಾತರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೂ ಮಾತರಿಗಳ ಸ್ವಾಗತ ಯಾನುಂಡತೆ ನಮ್ಮ ಕುಡ್ಲದ ಮಸ್ತ್ ಫೇಮಸ್ ಆಯಿನ ಮೀಂದ ದಕ್ಕೆಗೆ ಬೈದ ಎಂಕಲ್ ದೇ ಎಂಕಲ್ನ ಶರತ್ತುಲ್ಲೆ ಅಂಜನೆ ಮೂಲು ಮೂಜಿ ಜವನಿರ್ಲೆ ಅಕ್ಕಲ್ ಕ್ಯಾಮರಾದ ಮೋನೆ ತೂಪುಜೇರು ಅಂಜ ಏಪರ್ದಿಂಚ ಎನ್ನೊಂದಿದ್ದೇವೆ ದಕ್ಕೆ ಬರಡೊಂದು ಇನಿ ಸಡನ್ ಆದ ಎಂಕಲ್ ಚೂರ ಆಮೆಗೆ ಪೋಯರ್ ಎತ್ತುಂಡು ಆಮೆಗೆ ಅದು ಅಂಚೆ ಸೈಡ್ ಪೋವರ್ ಎತ್ತುಂಡು ಕೆಲವು ದೇತನರ ಐಟಮ್ಸ್ ಮಾತ ಅಂಚ ದಕ್ಕೆಲ್ಲ ನೆಟೆ ಕೈತಲ್ಲಿ ಇತ್ತುಂಡು ಅಂಚೆ ಎಂಕಲ್ ಅವರ ಜಸ್ಟ್ ನೆಟೆ ಬತ್ತದು ತೂದು ಪೋಕ ಪಂದು ಎಂಕಲ್ ಬತ್ತೀನಿ ಇಂದೇ ಎಂಕ್ಲ ನಿಜೆ ಅಲ್ತಿರ್ದಿಡೆ ಮುಟ್ಟ ನಡಪೊಂದು ಬತ್ತೆ ರಿಕ್ಷಾಡ್ ಪೋಕ ಬಂದಾಗಲ್ಲ ರಿಕ್ಷಾಡ್ಲ ತುಂಬ ಬತ್ತಿಜೆ ನಡಪೊಂದೆ ಬತ್ತೆ ಇಯೇ ಅಂಜನಿ ಎಂಕ್ಲೆಗೆ ದಕ್ಕೆ ತೋಪಾಯರೆ ಪುನಿ ಶರತ್ ಬಲಮೆ ಶರತ್ ಅಂಬೇತ ಫುಲ್ ನೆಟೆದ ದಕ್ಕೆದ ಅಂದ ಶರತ್ ಇಂದೇ ಮೊಕ್ಕಲು ಬೊಕ್ಕಂದೆ ನಿಕಲ್ ಮೋನೆ ತುಲೆಯಾ ಅಯ್ಯಾ ದೇವರೇ ಯಾನ್ ಇಡೆ ಉಂಡತೆ ಫಸ್ಟ್ ಟೈಮ್ ಬರ್ಪುನಿ ಯಾನ್ ಬೈದುಜಿ ಟ್ರಿಪ್ ಉಡ್ಲ ಬೈದುಜಿಡೆ ಬರ್ಪೆಲ್ಲ ತೊಂಬರ್ಪೆ ಒಂದುದಾದ ಗೊತ್ತುಂಡೆ ನಮ್ಮ ವೇಸ್ಟೇಜ್ ಮೀನಿಗೆ ಒಂದು ಟ್ಯಾಬ್ಲೆಟ್ಗೆ ಮಾತ್ರ ಪೋಪುಂಡಿಗೆ ಒಂದು ಹಾಕಲ್ಬೇಕ ನೆರಿಯರಡ ಮಾರೆಯ ವಿಡಿಯೋ ಬಂದ್ಪುನೆಕ್ ಮೂಲು ಕರೆಕ್ಟ್ ವಿಡಿಯೋ ಬರೋಂದಿಜ್ಜಿಯ ದೊಂಬ ಹಾಕುನ್ ಫುಲ್ಲು ತರಬೂತಾಯಿ ರಾಸಿ ಉಂಡು ಮೂಲು ಬತ್ತನತ ಮೀನು ಬೋಟುಡು ತುಲೆ ರಾಸಿ ಮೀನು ಬೂತಾಯಿ ತರಬೂತಾಯಿ ಮಿಕ್ಸ್ ಉಂಡು ಪೂರ ಮಿಕ್ಸ್ ಉಂಡು ಬೂತಾಯಿ ತೂಕೊಂದುಲ್ಲೇರು ಉಂಡು ಬೋಟು ಪೂರ ಡೀಸೆಲ್ ಮುಲ್ಪಾಡ್ದೆ ಅಂದ ಪಕ್ಕಡೆ ಸತ್ಯ ಸೀರಿಯಸ್ ಅಲ್ಲೇ ತೋಜ್ಜ ಆತ್ಮಲ ಅಂದ ಮೂಲವಾದ ಎಂಕಲ್ನ ಶರತ್ ಉಂಡ ದೆತ್ತ ಮೀನ್ ದೆತ್ತನರ ಬಿದರ್ದೆ ದೆತ್ತನನಾ ದೆತ್ತನ ಹಾ ದೆತ್ತನ ಬಂಗಡು ಬುತ್ತಾಯಿ ಬಲೆ देता शरत बेगा फोटो देखिए बले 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 येरे गेरे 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 फ्रेश वाडदा बले मैडम या मैडम बले वाडदा येडदा बले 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 दे ना फेवरेट बोंडास मैडम अडउंट मैडम शरत नकल मीन देतोंडे रवे रेड जन 4 ಕಿಲೋ ನೇ ಮೀನ್ ಬರೋಂದುಂಡು ನೆಟ್ಟೆ ಓ ಇದು ತೊನ್ನ ಪಕ್ಕಡೆ ಸುಲ್ಲನ್ಪ ಈ ಭೂತ ಇದೆ ತೊನ್ನೆದ ಭೂತಾಯಿ ಮಾತ್ರ ಸೂಪರ್ ಟೇಸ್ಟ್ ಮಾತ್ರ ಶರತ್ ಮೀನು ತೆತ್ತೊಂಡೆ ತೋಪೊಂಬೆ ಅಂಜಲದು ತೊಟ್ಟೆ ಬೂತಾಯಿ ಬೂತಾಯಿ
ಏತು ನಮ್ಮ ಆಜಿಕೆಲ್ಲ ಅದೇ ತಂದು ಆಜಿಕಿಲ್ಲ 2 ಜನ 2 ಜನ 3 ಜನ 3 ಜನ ಇರ ಸಾತಿಕ್ಲದೆ ತಂಡ ಚೊರ ಏನಾಗಿದೆ ಇದ್ದಾರೆ ದೇಯ್ದ ಬರೋ ತೋಪವು ಮೀನು ಅಂದೆ ಬರ್ಸಿಂದ ಶರತಿಗೆ ಹಿಂದುವೆ ಬೂತಾಯಿ ಪುಳಿ ಮುಂಚಿ ಬೂತಾಯಿ ಫ್ರೈ ಬೂತಾಯಿ ರೇಸ ಪೂರ ಬೂತಾಯಿ ಮುಕ್ಕಲೋಲೆರಲ್ಲ ಎಂಕಲ ನನ್ನ ಜವಾನಿಯರ್ ಬೈಜ್ಜೀರ್ ಮೀನ್ ಪಸಂದ್ ಬರ್ಪನ್ನತ್ತಲೆ ఓకే ఎంచాన్ ఎక్స్పీరియన్స్ ಒಂಜಿ ಸಾರ ಇತ್ತುಂಡ ಉಂಡತೆ ನಮಕ್ ಸಾಧಾರಣ ಮೀನ್ ಕೊನೋಲಿ ಒಂಜಿ ಟೆಪ್ಪ ಕೊನ ಇದ್ದಿಂದಲ್ಲ ಒಂಜಿ ದೇ ಮೀನ್ ಪತ್ತುನ ಬಲೆ ಓಕೆ ಅಂಕಲ್ ಇಡೆ ವ್ಲಾಗ್ ಮುಗಿತಂದಲ್ಲ ನಿಕ್ಲೆಗೆ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ತಿದ್ದು ಕಮೆಂಟ್ ಮನ್ಬಲೆ ಅಂಚೆನೆ ನಮ್ಮ ಚಾನಲ್ ನೇರು ಸಬ್ಸ್ಕ್ರೈಬ್ ಆತಿಜರ ಸಬ್ಸ್ಕ್ರೈಬ್ ಆಲೆ ఒక ఇన్స్టాగ్రామ్ ఉండు లైఫ్ ఆఫ్ తుడోస్ పేజ్ ఉండు మాతెర్ల ఫాలో మన్పలే మాతెర్ల బాయ్ పల్నే జోరుడు పల్లె మంది జోరు